ಮಾತ್ರೆಗಳು ಸೊಲ್ಮೆಲು ಬಂದಲೆ ಈ ಲೋಕಡು 7 ಜನ ಚಿರಂಜೀವಿನ ಕುಲುಲ್ಲೆರು ಪನ್ನಂಚಿತನ ಕಥೆ ತಿಕ್ಕುಂಡು ಚಿರಂಜೀವಿ ಪಂಡ ವಾ ಕಾಲ ಮುಟ್ಟಲ ಅಲಿ ಇಜ್ಜಾಂದಿನ ಕುಲು ಮರಣ ಇಜ್ಜಾಂದಿನ ಕುಲು ಅಂಚಿತನ 7 ಜನ ಚಿರಂಜೀವಿನ ಕಲೆಡು ಒರಿ ಪರಶುರಾಮ ದೇವರು ಪರಶುರಾಮರನ ಕಥೆಯನ್ನು ನಮ್ಮ ಪುರಾಣದ ಆಯುನು ತೂಣುಂದಾಂಡ ಪುರಾಣದ ಪುಟ್ಟವನ್ನು ತಿರುಗದು ತೂಣುಂದಾಂಡ ತಿಕ್ಕುರಂಚಿತನ ಕಥೆ ಹೆಂಚಿನಂದು ಪಂಡ ಈ ಲೋಕಡು ಧರ್ಮನು ಸಾಂಗ ಮಲ್ಪರೆ ಬೋಡಾದು ಸತ್ಯನು ನಾಟಾವರೆ ಬೋಡಾದು 7 ಕಡಲ ನಡು ಪೇರು ಕಡಲಿತ್ತಿನಂಚಿತಿನ ಆದಿನಾರಾಯಣ ದೇವರು ಬೇತೆ ಬೇತೆ ಅವತಾರ ರೂಪನು ಧಾರಣೆ ಮಲ್ತದ ಬತ್ತರಿಗೆ ಒಟ್ಟು 10 ಅವತಾರಡು ಆಜನೆ ಅವತಾರನೇ ಪರಶುರಾಮ ದೇವರು ಪನ್ನಂಚಿತಿನ ಕಥೆ ನಂಗೆ ತಿಕ್ಕೊಡು ರೇಣುಕಾದೇವಿ ಬೊಕ ಜಮದಗ್ನಿನ ಮಗೆಯಾದ ಪುಟ್ಟಿನಂಚಿತಿನ ಪರಶುರಾಮೇರು ಮಮಲ್ಲ ಸಾಧಕೆ ಆದುಪ್ಪೇರು ಅರ್ನ ಅಮ್ಮೇರು ಜಮದಗ್ನಿನ ಕಾರ್ತವೀರ್ಯಾರ್ಜುನೆ ಪನ್ನಂಚಿತನ ಕೆರ್ನೆರ್ ದಾತ್ರ ಕ್ಷತ್ರಿಯ ಕುಲತ್ತ ಮಿತ್ತು ಪಿಸಿರು ಏರ್ದು ಪರಶುರಾಮೇರು ತನ್ನ ಕೈಕುಡರಿನ ಪತ್ತೊಂದು 21 ಸರ್ತಿ ಇಡೀ ಭೂಮಂಡಲನೆ ಸುತ್ತುಪಾರ್ದು ಎದುರು ತಿಕ್ಕಿನ ಮಾತ ರಕ್ಕಸೆರ್ನ ತರೆನು ರಟ್ಟಾದು ಅರ್ನ ಬೆಂಗನ ತೀರ್ಸಾಯರು ಪಗಿನ ತೀರ್ಸಾಯರು ಪನ್ನಂಚಿತನ ನಂಗೆ ಕಥೆ ತಿಕ್ಕುಡು ಆತ ಮಾತ ಹತ್ಯಾದೋಷ ಮಲ್ತಿ ನಡೆದು ಬೊಕ್ಕ ಆರು ಮವಲ್ಲ ತಪಸ್ಸನ್ನು ಮಲ್ತೇರು ಪನ್ನಂಚಿತನ ಕಥೆಲ ನಿಕ್ಕು ತಿಕ್ಕೊಂಡು ವಿಶೇಷವಾದ ಪರಶುರಾಮ ದೇವರು ಮಹಾವಿಷ್ಣುನ ಅವತಾರ ಅಂದಾಂಡಲ ರಾಮದೇವರಿಗೆ ಒರ್ಬಡಿ ದೇವಲ್ಯಲುಂಡು ಕೃಷ್ಣದೇವರಿಗೆ ಒರ್ಬಡಿ ದೇವಲ್ಯಲುಂಡು ಆಂಡ ಕುಡುಂಜಿ ಅವತಾರ ಪಂಡ ಆಜನೆ ಅವತಾರ ಅದು ಪುನಂಚಿತ್ತಿನ ಪರಶುರಾಮರಿಗೆ ನಂಗೆ ಓಲೆ ಆರಾಧನೆ ನಡಪನ ಬಾರಿ ಕಮ್ಮಿ ತೂವರೆತಿಕ್ಕು ನತ್ತಂದಾಂಡ ದೇವಲ್ಯಲು ತೂವರೆತಿಕ್ಕುಜಿ ಅಂಚಿತ್ತಿನ ಪರಶುರಾಮರ್ನ ಒಂಜಿ ದೇವಸ್ಥಾನ ನಮ್ಮ ತುಳುವ ನಾಡುಂಡು ಇನಿ ಆ ಒಂಜಿ ದೇವಸ್ಥಾನದ ಬಗೆಟ್ ಮಾಹಿತಿ ಕೊರ್ರವಲ್ಲ ಬಲೆ ಎಲ್ಲ ಮೊದಲು ಒಂಜಿ ಕಡೆಟ್ ನಮ್ಮ ತುಳುನಾಡದ ಸೃಷ್ಟಿದ ಬಗೆಟ್ ವಿಶೇಷವಾದ ರಡ್ಡು ನಮೂನೆದ ಚರ್ಚೆಲು ನಡುತ್ತಂದರು ಒಂಜಿ ಕಡೆಟ್ ಪುರಾಣದ ಆಯದ ಪ್ರಕಾರ ಪರಶುರಾಮ ದೇವರು ಈ ಭೂಮಿನ ಸೃಷ್ಟಿ ಮಲ್ತಿರವನಂಚಿತನ ಕಥೆ ತಿಕ್ಕಣಂದಾಂಡ ನನ್ನ ವಿದ್ವಾಂಸರನ ಪ್ರಕಾರ ಜಾನಪದ ಸಂಶೋಧಕರನ ಪ್ರಕಾರ ಒಂದು ಬ್ರಹ್ಮ ಸೃಷ್ಟಿ ಪನ್ನಂಚಿತನ ವಿಚಾರ ನನ್ನ ವೈಜ್ಞಾನಿಕವಾದ ತೂಣುಂದಾಂಡ ಈ ಒಂಜಿ ತುಳುವ ನಾಡಿಡ್ಲ ಸುನಾಮಿದಂಚಿತಿನ ಪ್ರಾಕೃತಿಕ ವಿಕೋಪಲಾದ ಕಡಲು ಪಿರಜಾರ್ದು ಈ ನಾಡು ಉಂಡಾಡು ಪನ್ನಂಚಿತನ ಕಥೆಲ ಉಂಡು ಅವು ಎಂಚಿನೇ ಇತ್ತಿನಂದಾಂಡಲ ಪರಶುರಾಮರ್ನ ಒಂಜಿ ಪುರಾಣದ ಕಥೆನ್ ತೂಪುಣಂದಾಂಡ ಕ್ಷತ್ರಿಯ ಕುಲವನ್ನು ನಾಶ ಮಲ್ದಿನಾರು ಪರಶುರಾಮೇರು ಮಮಲ್ಲ ತಪಸ್ಸುವಾದ ಮೆರೆಪೆರಿಗೆ ಅಂಚಿತ್ತಿನ ಪರಶುರಾಮೇರ್ನ ಒಂಜಿ ಆರಾಧನೆ ನಡಪನಂಚಿತ್ತಿನ ವಿಶೇಷವಾಯಿನ ಜಾಗ ನಮ್ಮ ತುಳುವ ನಾಡದ ಉಡುಪಿ ಜಿಲ್ಲೆಡುಂಡು ಉಡುಪಿ ತಾಲೂಕುದ ಕೈತಳ್ಳೆ ಉಪ್ಪುನಂಚಿತ್ತಿನ ಕಟಪಾಡಿರ್ದು ನಮ್ಮ ಒಂತೆ ಒಂಜಿ 40 ಕಿಲೋಮೀಟರ್ ದಾತು ಉಲೈಪೋಯಂದಾಂಡ ಅಲ್ಪ ತಿಕ್ಕುನ ಪಾಜಕ ಕ್ಷೇತ್ರದ ಕೈತಳ್ಳೆ ಪಾಜಕ ಪಂಡ ಮಧ್ವಾಚಾರ್ಯರು ಪುಟುದು ಬಲದಿನಂಚಿತ್ತಿನ ಒಂಜಿ ಪವಿತ್ರವಾದ ಕ್ಷೇತ್ರ ಅಂಚಿತ್ತಿನ ಪಾಜಕ ಕ್ಷೇತ್ರದ ಕೈತಳ್ಳೆ ಉಪ್ಪುನಂಚಿತ್ತಿನ ಶ್ರೀ ಪರಶುರಾಮ ದೇವರನ್ನ ದೇವಸ್ಥಾನ ಬಾರಿ ಒಂಜಿ ವಿಶೇಷವಾದ ನಂಗೆ ನೆಗತ್ತು ತೋಜುನು ಈ ಕ್ಷೇತ್ರದ ಬಗ್ಗೆ ಕೊಡಲಾತು ಮಾಹಿತಿಯನ್ನು ಕೇನ್ಗ ಬಲೆ ಎಲ್ಲ ಧರ್ಮ ಇರ್ತದೋ ಅಲ್ಲಿ ಧರ್ಮದ ರಕ್ಷಣೆಗಾಗಿ ಭಗವಂತ ಹಲವಾರು ಬಾರಿ ಅವತಾರವನ್ನು ತಾಳಿದ್ದಾನೆ. ಹಾಗೆಯೇ ಇಲ್ಲಿ ಕೂಡ ಪರಶುರಾಮ ದೇವರು ವಿಷ್ಣುವಿನ 6ನೇ ಅವತಾರ. ಅಧರ್ಮಿಗಳಾದಂಥ ಅನೇಕ ಕ್ಷತ್ರಿಯರನ್ನೆಲ್ಲ ಸಂಹಾರ ಮಾಡಿ ಇಡೀ ಭೂಮಂಡಲವನ್ನು ತನ್ನ ಸುಪರ್ದಿಗೆ ಪಡೆದುಕೊಳ್ತಾರೆ. 21 ಸಲ ಭೂಪ್ರದಕ್ಷಿಣೆಯನ್ನು ಮಾಡಿ ಕ್ಷತ್ರಿಯರನ್ನೆಲ್ಲ ಸಂಹಾರ ಮಾಡಿ ಈ ಭೂಪ್ರದೇಶವನ್ನು ತನ್ನ ಸುಪರ್ದಿಗೆ ಪಡೆದುಕೊಳ್ತಾರೆ. ಅನಂತರ ತನ್ನ ಈ ಪಾಪ ಪ್ರಾಯಶ್ಚಿತ್ತಕ್ಕಾಗಿ ಈ ಭೂಮಿಯನ್ನೆಲ್ಲ ಕಶ್ಯಪರಿಗೆ ದಾನ ಮಾಡ್ತಾರೆ. ಅನಂತರ ತನಗೆ ಇರಲಿಕ್ಕೆ ಜಾಗ ಬೇಕು ಎನ್ನುವ ಕಾರಣಕ್ಕಾಗಿ ಸಹ್ಯಾದ್ರಿಯಿಂದ ಕೊಡಲಿಯನ್ನು ಬಿಸಾಡ್ತಾರೆ. ಆ ಸಮಯದಲ್ಲಿ ಇಲ್ಲಿ ಎಲ್ಲ ಸಮುದ್ರ ಇರ್ತದೆ. ಕೊಡಲಿಯನ್ನು ಬಿಸಾಡಿದ ಜಾಗ ಆಗ ಸಮುದ್ರ ತನ್ನಿಂದಾನೇ ಹಿಂದೆ ಹೋಗ್ತದೆ.
ಗೋಕರ್ಣದಿಂದ ಕನ್ಯಾಕುಮಾರಿಯವರೆಗೆ ಇದು ಪರಶುರಾಮ ಕ್ಷೇತ್ರ ಅಂತ ಆಗ್ತದೆ. ಆನಂತರ ಇಲ್ಲಿಗೆ ಬಂದು ಈ ಕ್ಷೇತ್ರಕ್ಕೆ ಬಂದು ಇಲ್ಲಿ ಧ್ಯಾನದಲ್ಲಿ ನಿರತರಾಗ್ತಾರೆ. ನಂತರ ಎದುರಿನಲ್ಲಿ ದುರ್ಗೆಯನ್ನು, ತನ್ನ ಪತ್ನಿಯಾದಂತಹ ದುರ್ಗೆಯನ್ನು ಪ್ರತಿಷ್ಠಾಪನೆ ಮಾಡ್ತಾರೆ. ದುರ್ಗೆಯ ಅಭಿಷೇಕಕ್ಕಾಗಿ ಸುತ್ತಲೂ ತನ್ನ ಆಯುಧಗಳಿಂದಲೇ 4 ತೀರ್ಥಗಳನ್ನು ಮಾಡ್ತಾರೆ. ಇಲ್ಲಿಯ ಕೆಳಗೆ ಒಂದು ಗದಾ ತೀರ್ಥ ಇದೆ. ಹಾಗೆ ದುರ್ಗಾ ಕ್ಷೇತ್ರದ ಸುತ್ತಲೂ 4 ಒಟ್ಟಿಗೆ 3 ಒಟ್ಟು 4 ತೀರ್ಥಗಳಿದೆ. ಅನಂತರ ಇಲ್ಲಿ ಈ ಜಾಗ ಒಂದು ಪವಿತ್ರವಾದಂತಹ ಜಾಗ, ತಂದೆ ತಾಯಿ ಇರುವಂತಹ ಜಾಗ ಎನ್ನುವುದಾಗಿ ತಿಳಿದು ವಾಯುದೇವರು ಇಲ್ಲಿ ಮಧ್ವಾಚಾರ್ಯರ ರೂಪದಲ್ಲಿ ಅವತಾರವನ್ನು ತಾಳ್ತಾರೆ. ಅಂತಹ ಈ ಒಂದು ಪವಿತ್ರ ಕ್ಷೇತ್ರ ತ್ರಿವೇಣಿ ಸಂಗಮ ಎನ್ನುವುದಾಗಿ ಹಲವಾರು ಭಕ್ತರು ಪ್ರತಿ ವರ್ಷವೂ ಇಲ್ಲಿಗೆ ಬಂದು ಹಲವಾರು ಸೇವೆಗಳನ್ನು 3 ಕ್ಷೇತ್ರಕ್ಕೂ ಹೋಗಿ ಸೇವೆಗಳನ್ನು, ಹರಕೆಗಳನ್ನು ತೀರಿಸಿಕೊಂಡು ಬರ್ತಾರೆ. ವಿಶೇಷವಾಗಿ ಇಲ್ಲಿ ಶ್ರವಣ ತಿಂಗಳಿನಲ್ಲಿ ಹಲವಾರು ಭಕ್ತರು ಇಲ್ಲಿ ಮೀನುಗಾರಿಕೆ ಪ್ರಾರಂಭವಾಗುವ ಮೊದಲು ದೇವರಿಗೆ ಹರಕೆಗಳನ್ನು ಅರ್ಪಿಸಿ ಮೀನುಗಾರಿಕೆಯನ್ನು ಪ್ರಾರಂಭ ಮಾಡ್ತಾರೆ. ಅನಂತರ ಇಲ್ಲಿ ಪರಶುರಾಮ ಜಯಂತಿಯ ದಿವಸ ರಥೋತ್ಸವ ಆಗ್ತದೆ, ದೀಪೋತ್ಸವ ಕಾರ್ಯಕ್ರಮಗಳು ನಡೆಯುತ್ತದೆ. ಭಕ್ತರು ಏನು ಹರಕೆಯನ್ನು ತೀರಿಸಲಿಕ್ಕೆ ಇಲ್ಲಿ ಗಟ್ಟಿ ಪರಮಾನ್ನ ಸೇವೆ ಇದೆ. ಆ ಸೇವೆಯನ್ನು ಮಾಡಿ ಹಲವಾರು ಭಕ್ತರು ತಮ್ಮ ಬಯಕೆಯನ್ನು ಈಡೇರಿಸಿಕೊಂಡಿದ್ದಾರೆ. ಒಂಜಿ ವಿಶೇಷ ಪಂಡ ಈ ಜಾಗಡ್ ಪರಶುರಾಮ ದೇವರೇ 4 ಕಿರೆಕ್ಲೆ ನಿರ್ಮಾಣ ಮಲ್ದೇರು ಪನ್ನೊಂಚಿತ್ತಿನ ಒಂಜಿ ನಂಬಳಿಕೆ ಉಂಡು. ಆ 4 ಕಿರೆಕ್ಲು ಪಂಡ ಪರಶು ತೀರ್ಥ, ಗದಾ ತೀರ್ಥ, ಧನುಷ್ ತೀರ್ಥ ಅಂಚನೆ ಬಾಣ ತೀರ್ಥ ಪನ್ನೊಂಚಿತ್ತಿನ 4 ಕಿರೆಕ್ಲು ಉಂಡು. ಕಲ್ಲ ಬಂಡೆದ ನಡುಟು ಆ ಕಿರೆಕ್ಲು ಉಂಡು. ಐತ ವಿಶೇಷದಾದ ಪಂಡ ಈ 4 ಕಿರೆಟ್ಲ ವರ್ಷದ 365 ದಿನಲ ನೀರು ಆಜುಜಿ ಏತೆ ಬಚ್ಚಂಡಲ ಮುಲ್ಪದ ನೀರಾಜುಜಿ ಅಂಚನೆ ಈ ಮುಲ್ಪದ ಕಿರತ ಕೈತಲ್ಲುಪುನಂಚಿತ್ತಿನ ದೇವಸ್ಥಾನದ ಗರ್ಭಗುಡಿಟುಪುನಂಚಿತ್ತಿನ ದೇವರಿಗೆ ಅಭಿಷೇಕಲ ಈ ಕಿರತ ನೀರಿನ ಗಲಸುವೆರುಪನ್ನುಚಿತ್ತನು ಕುಡಂಜಿ ವಿಶೇಷ. ಈ ಒಂಜಿ ಕಿರತ ನೀರುಡು ಬಾರಿ ವಿಶೇಷವಾದ ಶಕ್ತಿ ಉಂಡುಗೆ ಊವೆ ಸೀಕನು ಸುಮಾರು ಮಲ್ಪುನಂಚಿತ್ತಿನ ಶಕ್ತಿ ಅತ್ತಂದಾಂಡ ಹೊಸತೊಂಜಿ ಚೈತನ್ಯನು ಕೊರ್ಪಿನಂಚಿತ್ತಿನ ಶಕ್ತಿ ಮಲ್ದಿನ ಪಾಪ ಕರ್ಮಲಿತ್ತಿನಂದಾಂಡ ದೂರ ಮಲ್ಪುನಂಚಿತ್ತಿನ ಶಕ್ತಿಲ ಈ ಕಿರತ ನೀರುಗುಂಡು ಪನ್ನಂಚಿತ್ತಿನ ಒಂಜಿ ವಿಶೇಷ. ಕುಡುಂಜಿ ಸಂಗತಿ ದಾದಂದ ಪಂಡ ವಾ ಪುದರ್ದ ಕಿರೆ ಉಂಡ ಆ ಕಿರತ್ತ ರೂಪಲ ಆ ಪುದರ್ದ ಲೆಕ್ಕನಪುಣು ಪರಶು ಪಂಡ ಕೈ ಕುಡರಿದ ರೂಪಡು ಒಂಜಿ ಕಿರೆ ಇತ್ತನಂದಾಂಡ ಧನುಷ್ ತೀರ್ಥ ಪಂಡ ಬಿರು ಪಂಡ ಬಿಲ್ಲುದ ರೂಪಡು ಆ ತೀರ್ಥ ಪುಂಡು ಬಾಣ ತೀರ್ಥ ಪಂಡ ಪಗರಿದ ರೂಪಡು ಆ ಒಂಜಿ ಕಿರೆ ಉಂಡು. ಅಂಚನೆ ಪ್ರತಿ ಒಂಜಿ ಕಿರತ್ತ ನೀರುಲ ಬಾರಿ ಪವಿತ್ರವಾಯಿನ ನೀರು ಪನ್ನೊಂಚಿತ್ತಿನ ನಂಬಳಿಗೆ ಉಂಡು. ಈ ಕಿರೆನ್ ಮಲ್ದಿನಾರು ಪರಶುರಾಮೆರೆ ಪಂಪಿನವು ಮುಲ್ಪದ ಭಕ್ತರ್ನ ಕಲ ನಂಬಳಿಗೆ ಬಲೆ ಕೊಡಲಾತ ಸಂಗತಿಲೆ ತೆರಿಗ ಯಲಾಕ. ಪರಶುರಾಮ ಸೃಷ್ಟಿದ ಪರಶುರಾಮ ದೇವರು ಮುಲ್ಪ 4 ಪುಂಜಾರು ಗಿರಿತ ಸಮೀಪಡು 4 ತೀರ್ಥನಿ ಆಯುಧೋಡು ನಿರ್ಮಾಣ ಮಲ್ದೇರು ಓ ಪಣ್ಣಗ ಗದಾ ತೀರ್ಥ, ಪರಶು ತೀರ್ಥ, ಬಾಣ ತೀರ್ಥ ಬೊಕ ಸನಸು ತೀರ್ಥ ಪಂದ್ 4 ಒಂದು ತೀರ್ಥನಿ ನಿರ್ಮಾಣ ಮಲ್ದೇರು. ಬೊಕ ಆರೇ ಮುಲ್ಪ ಬತ್ತದ ಒಂಜಿ ಅಪ್ಪೆನ ಪ್ರತಿಷ್ಠೆ ಮಲ್ತೇರು ಅಂಚನೆ ಆರ್ಲ ಒಂಜಿ ಪ್ರತಿಷ್ಠೆ ಆಯರು.
ಅಂಚಿನ ಒಂಜಿ ಪವಿತ್ರ ಜಾಗ ಒಂದು 4 ತೀರ್ಥ ದೇಗು ಪವಿತ್ರ ದೇಗು ಪಂಡಗ ಪರಶುರಾಮ ದೇವರೇ ಸ್ವತಃ ಮಲ್ದಿನ ದಾರ ಅವು ನಂಗೆ ಭಾರಿ ಪವಿತ್ರ ಜಾಗ. ನೆಕ್ ಸಾಕ್ಷಾತ್ ಗಂಗೆ ನಮ್ಮ ಕಾಶಿದ ಅಲ್ಪ ಪೋದು ಸ್ನಾನ ಮಲ್ತನೆ ಇದು ಪುಣ್ಯ ಉಂಡ ಅದೇ ಪುಣ್ಯಲ ಮೂಲುಂಡು ಪಂಡ್ಪೇರು 4 ತೀರ್ಥೋಡ್ಲ ಸ್ನಾನ ಮಲ್ಪೊಡೊಂದು ನೆಕ್ ಕೊಂಚ ವಿಶೇಷತೆ ಉಂಟು. ಅಂಚದ್ದು ಸುಮಾರು ಜನ ನೆಕ್ ನೀರೆ ಮಾತು ಬರ್ಪೇರು ಏನಕ್ಕೆ ಪಂಡಗ ಪಾಪ ಪರಿಹಾರ ಹಾಕೊಂಡು ಬೊಕ್ಕ ಈ ಆರೋಗ್ಯ ಸಮಸ್ಯೆ ಈ ರೋಗ ಮಾತು ಇತ್ತಲ್ಲ ನಿವಾರಣೆ ಹಾಕೊಂಡು ನೆಕ್ ಕೊಂಚ ಪಂಡ್ಪೇರು. ಒಂದು ವಿಷಯ ಎರೆಗಳ ಗೊತ್ತಿಜಿ ಕೆಲವು ಜನಕ್ಕೆ ಮತ್ತು ವಿಷಯ ಗೊತ್ತು ಜಾಂಡ ಇನ್ನೆತ್ತ ಮಹಿಮೆ ಗೊತ್ತಾತಿನಾಗಲು ಮಾತ್ರ ನೆಟ್ ಪ್ರತಿದಿನ ಬರ್ತದೆ ಸ್ನಾನ ಮಲ್ಪನಾಗಲು ಉಳ್ಳೇರು ಎಷ್ಟೋ ಜನ ಉಳ್ಳೇರು. ಮುಲ್ಪದ ಕಿರತ ಒಂಜಿ ವಿಶೇಷ ವರ್ಷದ 365 ದಿನಲ ನೀರು ಆಜುಜಿಂದಾಂಡ ಕುಡಂಜಿ ವಿಶೇಷದಾದಂದು ಮಂಡ ಐಟ್ಲ ಒಂಜಿ ಕಿರೆ ಗುಡ್ಡದ ತರೇಟುಂಡು ಬಾರಿ ಎತ್ತರದ ಆ ಜಾಗಿಡ್ಲ ಕಲ್ಲ ಬಂಡೆದ ನಡುಟುಪುನಂಚಿತ್ತಿನ ಕಿರೆಟ್ ನೀರಾಜುಜಿ ಇನಿ ನಮ್ಮ ತೀರ್ಥರೆ ಮರಿಯಲ ಬರ್ಪಿನೆರ್ದು ಕೆಲವು ತಿಂಗಳು ದುಂಬೆ ನೀರಾಜುನೆಂತೂಪ ಗುವೆಲ್ಲೆಡು ಕಿರೆಕ್ಲೆಡು ನೀರಾಜುನೆಂತೂಪ ಆಂಡಲ ಈತ ಎತ್ತರದ ಗುಡ್ಡೆ ತರೆಟುಪುನಂಚಿತ್ತಿನ ಈ ಕಿರೆಟ್ ಮಾತ್ರ ನೀರಾಜಂದಿನವು ನಿಜವಾದ್ಲ ಒಂಜಿ ಪವಾಡನೆ ಸರಿ ವಿಸ್ಮಯನೇ ಸರಿ. ಈ ಕಿರೆಟ್ ಮೀನಿಂದಾಂಡ ಅತ್ತಂದಾಂಡ ಈ ಕಿರೆತ ನೀರು ತೊಲ್ತಿನಿಂದಾಂಡಲ ನಂಗೆ ವಿಶೇಷವಾದ ಶಕ್ತಿ ಬರ್ಪುಡು ಪನ್ನುಂಚಿತ್ತಿನ ನಂಬುಲಿಗೆಲ್ಲ ಉಂಡು. ಅಂಚನೆ ಮುಲ್ಪ ಸಾಧಕರ್ನ ಕುಲು ಬತ್ತದು ಮೀಪಿನ ಕ್ರಮಲ ಇತ್ತನಿಗೆ ಕಡಲಾತ ತೆರಿಗ ಎಲಾಕತೆ. ವಿಶೇಷ ಹರಕೆಗಳದೆ ಪರಮನ್ನ ಸೇವೆ. ಆ ಸೇವೆಯನ್ನು ಕೊಟ್ಟು ದೇವರಲ್ಲಿ ಪ್ರಾರ್ಥನೆ ಮಾಡಿದರೆ ಅವರ ಏನು ಮನಸ್ಸಿನ ಇಚ್ಛೆ ಇದೆ ಆ ಇಚ್ಛೆಗಳು ನೆರವೇರ್ತದೆ ಎನ್ನುವುದು ಇಲ್ಲಿಯ ಒಂದು ನಂಬಿಕೆ. ವಾರ ಅಂದರೆ ವಿಷ್ಣುವಿಗೆ ವಿಶೇಷವಾದಂತಹ ವಾರ ಬುಧವಾರ. ಆ ಬುಧವಾರ ದಿವಸವೂ ಕೊಡ್ಬೋದು. ಪರಶುರಾಮ ದೇವಸ್ಥಾನ ಇಲ್ಲಿ ಕೇಳಿದ ಹಾಗೆ ಎಲ್ಲೂ ಇಲ್ಲ, ಆದರೆ ಇತ್ತೀಚೆಗೆ ಆದದ್ದು. ಇದು ಕಣ್ವ ಋಷಿಗಳು ಪ್ರತಿಷ್ಠಾಪನೆ ಮಾಡಿದಂತಹ ಪರಶುರಾಮ. ಸುಮಾರು ವರ್ಷಗಳ ಹಿಂದೆ ಕಣ್ವ ಋಷಿಗಳು ಇಲ್ಲಿ ಪರಶುರಾಮ ದೇವರ ಒಂದು ಸನ್ನಿಧಾನ ಇದೆ ಎನ್ನುವುದನ್ನು ಅರಿತು ಇಲ್ಲಿ ಬಂದು ದೇವರನ್ನು ಪ್ರತಿಷ್ಠಾಪನೆ ಮಾಡಿದರು. ಅನಂತರ ದೇವರು ದುರ್ಗೆಯನ್ನು ಪ್ರತಿಷ್ಠಾಪನೆ ಮಾಡಿದರು. ದೇವರ ಪ್ರತಿಷ್ಠಾಪನೆ ಮಾಡಿದಂಥ ಕ್ಷೇತ್ರ ಇದು. ತುಳುವ ನಾಡು ಓಲ್ಲಾ ತೂವರೆ ತಿಕ್ಕಂದಿನಂಚಿತ್ತಿನ ಒಂಜಿ ವಿಶೇಷವಾದ ಕ್ಷೇತ್ರ ಈ ಪರಶುರಾಮ ಕ್ಷೇತ್ರ. ಈ ಕ್ಷೇತ್ರದ ಬಗೆಟ್ ಹೆಚ್ಚಿನ ತುಳುವರೆಗೆ ಗೊತ್ತುಜಿ ದೆಪಂಡ ಒಂದು ಪ್ರಚಾರಗೂ ಬೈದಿಲ್ನ ಕಮ್ಮಿ ಅಂಡ ಈ ಒಂಜಿ ಪುರಾತನ ಬೈನ ದೇವಲ್ಯಗೂ ಇತ್ತೆ ಒಲ್ಪೊಲ್ಪೊರ್ದು ಜನ ಬರ್ರೆಸರು ಮಲ್ದೇರು. ಈ ಒಂಜಿ ಚಿತ್ರೀಕರಣಗೂ ಬೋಪಿನಂಚಿತ್ತಿನ ಪೊರ್ತುಡು ನಮ್ಮ ಟಿವಿದ ಕೂಟುಗೂ CID ಪನ್ನೊಂಚಿತ್ತಿನ ಒಂಜಿ ರಾಷ್ಟ್ರ ಮಟ್ಟದ ಪುಗಾರ್ತದ ಧಾರಾವಾಹಿದ ಒಂಜಿ ಅದ್ಭುತ ಕಲಾವಿದರಾಯನಂಚಿತ್ತಿನ ದಯಾ ಶೆಟ್ಟಿ ಅಂಚನೆ ಹರೀಶ್ ವಾಸ್ತು ಶೆಟ್ರು ತಿಕೇರು ಅಕುಲ್ಲ ಈ ಕ್ಷೇತ್ರದ ಬಗೆಟ್ಟು ಅಕಲ್ಲ ಉಡಲ್ದ ಪಾತೆರನ್ನು ನಮ್ಮೊಟ್ಟುಗು ಪಟ್ಟ ನೀರು ದಾದ ಪಂಡೇರು ಕೇರಳ ಭಾರಿ ಕಾರ್ಣಿಕದ ಜಾಗ ಒಂದು ನಮ್ಮ ಪಾತೆರ್ನಾಗ ಒನ್ಪ ನಮ್ಮ ಒಂದು ಮ್ಯಾಂಗ್ಳೂರ್ ಬೆಲ್ಟ್ ಒಂದು ಕೋಸ್ಟಲ್ ಬೆಲ್ಟ್ ಒಂದು ಪರಶುರಾಮನ ಸೃಷ್ಟಿ ಅಂದದ್ದು ಒಂದು ದ ಲ್ಯಾಂಡ್ ಬಿಲಾಂಗ್ಸ್ ಟು ಪರಶುರಾಮ ಪರಶುರಾಮನ ಟೆಂಪಲ್ ನಮ್ಮ ಒಲ್ಲ ತೂತಿಜ ಒಂದು ಏಕ್ ಮಾತ್ರ ಟೆಂಪಲ್ ಬಂತದೆ ಒಂದು ಒಂಜೇ ಟೆಂಪಲ್ ಮೂಲು ಕುಂಜಾರ್ಡ್ ಎಂಕಲ ಇನಿ ಫಸ್ಟ್ ಟೈಮ್ ಗೊತ್ತಾಯಿನಿ ಒಂದು ನಮ್ಮ ಎನ್ನ ಬೆತ್ತಡಿತ್ತಿನ ಒಂದು ಟೆಂಪಲ್ ಒಂದು ಪರಶುರಾಮೇರ್ನ ಅಂಚನೆ ಮಧ್ವಾಚಾರ್ಯನ ಮೂಲು ಬಾರಿ ಒಂಜಿ ಮಲ್ಲ ಸ್ಟ್ಯಾಚ್ಯೂ ಆ ಒಂದುಂಡು ಒಂದಾರ್ನ ಬರ್ತ್ ಪ್ಲೇಸ್ ಜನ್ಮಾತಿನ ಸ್ಥಾನ ಒಂದು ನಮ್ಮ ಮಾತೆಲ್ಲ ತುಳುನಾಡು ಇತ್ತಿನಗುಲು ಏರ್ ಮೂಲ ವಿಸಿಟ್ ಮಲ್ಪೇರ ಆ್ಯಸ್ ಅ ಟೂರಿಸ್ಟ್ ಕೆಲವರು ನಮ್ಮ ಬಾಂಬೆದಾಗುಲು ಬೊಕ ಪಿದಾಡ್ದು ಕೆಲ ಜನ ತಿರುಗರ ಬರ್ಪೇರ ಹಾಗಾಗಿ ಈ ಜಗತ್ತ ಬಗ್ಗೆ ನಮ್ಮ ಪನ್ನೊಡೊಂದೊಂಜಿ ನಮ್ಮ ವಿನಂತಿ ಮಲ್ತೊಂದಿಲ್ಲ ನಮ್ಮ ಸ್ವತಃ ಒಂದು ಪೂರ ಕೆಲಸ ಮಲ್ತಿಜೆ ಡೈರೆಗ್ಲ ಗೊತ್ತಾಪುಜಿ ಲೈಕ್ ಎಂಕ್ ಗೊತ್ತಿತ್ತಿಜಿ ಐ ವಾಸ್ ಇಗ್ನೋರೆಂಟ್ ಅಬೌಟ್ ದಿಸ್ ಪ್ಲೇಸ್ ಮೂಲ ಬತ್ತಿ ಬೊಕ್ಕ ಎಂಕ್ ಪರಶುರಾಮೇರ್ನ ಒಂದು ಟೆಂಪಲ್ ಉಂಡು ಮೂಲು ಕುಂಜಾರ್ಡ್ ಫಸ್ಟ್ ಟೈಮ್ ಹೆಂಗೆ ಗೊತ್ತಾಯಿನಿ ಅಂಚನೆ ನಿಗಲೆಗ್ಲ ಗೊತ್ತು ಆವಡಂದದು ಯಾನು ಒಂಜಿ ಒಂದು ವಿಡಿಯೋ ಮಲ್ತೊಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಏಪರ್ಲ ಇಂಚಿ ಬತ್ತಡ ಕುಂಜಾರ್ಗ್ ಡೂ ವಿಸಿಟ್ ದಿಸ್ ಪ್ಲೇಸ್ ದಿಸ್ ಅ ವಂಡರ್ಫುಲ್ ಟೆಂಪಲ್ ಪರಶುರಾಮೇರ್ನ ಬೊಕ ಮಧುಚಾರ್ಯನ ಸ್ಟ್ಯಾಚ್ಯೂ ಬಾರಿ ಮೂರ್ತಿಂಜಿ ಬಾರಿ ಪೊರ್ಲೆದ ಪ್ರತಿಮೆ ಆವೊಂದುಂಡು ಅವಲ ಬತ್ತು ತೂಡಂದದು ವಿನಂತಿ ಮಲ್ತೊಂದಿಲ್ಲ ಥ್ಯಾಂಕ್ ಯು.
ನಮಸ್ಕಾರ. ಮುಂಬೈಡು ಪುಟ್ಟದ್ದು ಮಲ್ಲಾತೀನಿ ವರ್ಷಗೊರ ಇತ್ತ ಒಂತ ಹೆಚ್ಚನೆ ಬರ್ರ ಶುರು ಮಲ್ದ ಇಡೇ ಬರ್ಪಿನ ಕಾರಣ ಪನ್ನಗ ಒಂಜಿ ಶೂಟಿಂಗ್ ದ ಲೆಕ್ಕೊಡು ಒಂಜಿ ಕ್ಯಾಥಲಿಕ್ ಮನ್ಸೆ ಅವರಿ ಮಾಟಿಸ್ ಆರು ಪಂಡೇರು ನಿಗಲೆಗೆ ಒಂದೊಂಜಿ ದೇವಸ್ಥಾನ ಖಾಲಿ ತೂಲೆ ಮಾತ್ರ ಒಂಜಿ ಏನ ಸೌಭಾಗ್ಯ ಬನೊಲಿ ಒಂಜಿ ಇಂಗ್ಲೀಷ್ ಟೈಮ್ ಪನ್ಪೇರು ಹೆಂಗೆ ಗೊತ್ತಿಜ್ಜಿ ಓ ದೇವಸ್ಥಾನ ಪರಶುರಾಮ ಸೃಷ್ಟಿಯಿಂದ ಕೇಂದ್ರ ನಮ್ಮ ಪರಶುರಾಮ ಸೃಷ್ಟಿದ ಬೋಲು ಮಾತ್ರ ಪರಶುರಾಮ ದೇವರನ್ನ ದೇವಸ್ಥಾನ ಈ ಪೊರ್ತುಡು ಅವಲ್ಲ ಇಂಚ ಗಲಿಗೆ ತಿಕ್ಕಿನ ಪನ್ನಗ ಒಂಜಿ ಕೆಮೆರಾದ ಎದುರು ಎನ್ನ ದೋಸ್ತಿ ಆಯ್ನಾರು ಆರು ಪಂಡೇರಿ ರಡ್ಡು ಪಾತಿರ ಪಯನ್ ಪಂಡಿಗೆ ದಲ್ಲ ಗೊತ್ತು ಜಾಂಡಲ್ಲ ಮುಂದೆತ್ತ ಅಟ್ಮಾಸ್ಫಿಯರ್ ಒಂದು ಬನ್ನಗ ಒಂಜಿ ಇಟ್ಸ್ ಲೈಕ್ ಇನ್ ಸಮಥಿಂಗ್ ಯುನೀಕ್ ದೇವಸ್ಥಾನ ಪಾಪ್ಯುಲರ್ ಪನ್ಪೇರು ಮಸ್ತ್ ಗೊತ್ತುಪ್ಪೋಡು ಮಾತ್ರ ತುಳುನಾಡು ಒಂದೊಂಜಿ ದೇವಸ್ಥಾನ ಉಂಡೊಂದು ಯಾನ್ ಇತ್ತೊಂಜಿ ಈ ತೋರಿಸೋಡ್ದಂಜಿ ಬರ್ಪೆ ಏನು ದೇವಸ್ಥಾನಕ್ಕೆ ಅಂದು ಬರ್ತೀನಿ ಮಾತ್ರ ಪರಶುರಾಮ ಸೃಷ್ಟಿ ಪರಶುರಾಮ ದೇವರನ್ನ ದೇವಸ್ಥಾನ ಅಂದು ಗೊತ್ತಾನೇಡು ಭಾರಿ ಖುಷಿ ಆಂಡು ಏನು ಮಾತಾಡಲ್ಲ ಪನ್ಪಿನಿ ಒಂದೊಂಜಿ ನಿಗುಲ್ಲ ಬಲ್ಲೆ ದೇವರನ್ನ ಕಾರ್ಣಿಕೆ ಉಂಡುಗೆ ಆಂಡ ಸಾಧ್ಯತಿನಾತು ಯಾನ್ಲ ಒಂಜಿ ಟೈಮ್ ತಿಕ್ಕಂಡ ಇಡೆ ಬರ್ಪೆ ಪವಿತ್ರವೈನ ಅತೆ ಪುರಾತನವೈನಂಚಿತ್ತಿನ ಪರಶುರಾಮ ಕ್ಷೇತ್ರದ ಕಥೆಯನ್ನು ಕೆನ್ನಗ ನಂಗೆ ಬರ ವಿಚಿತ್ರಾಪುಡು ಇಂಚಿತ್ತಿನ ದೇವಸ್ಥಾನ ಇನಿಕ್ಲ ಲೋಕದ ಕಣ್ಣಿಗೆಚ್ಚ ಬೂರ್ದುಜಿ ದಾನ್ಯಾಪನ್ನುಂಚಿತ್ತಿನ ಪ್ರಶ್ನೆಲ ಬರ್ಕೊಂಡು ಅಂತೂ ಮುಲ್ಪದ ಕಥೆಕ್ಲೇನು ಕೆನ್ನಗ ವಿಶೇಷವಾದ 4 ಕಿರತ್ತ ಒಂಜಾತ ಸಂಗತಿಲೇನು ತೆರಿನಗ ನಮ್ಮ ಬಾಡಿ ಬರ್ನುಂಚಿತ್ತಿನ ಶಬ್ದ ಎಲ್ಲ ಕಥೆ